ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕ್ಲಿನಿ ಡೆಂಜಿ ಬತ್ತಾರ ಪೋಂದುಲ್ಲ ಫುಲ್ಲು ಪ್ರಿಪೇರ್ ಆತಿರ್ ಮೂಲು ತೂಲಿ ಎಂಗ್ಲೈನಿ ಚಾಲೆಂಜ್ ಉಂಡು 200 ಡೆಂಜಿ ಬತ್ತುನ ಕೆರಂದೇನೆ ಬುಗಿಂಜ ಕೆರಂದೇನೆ ಡೆಂಜಿ ಬತ್ತುನ ತುಲಿ ಫುಲ್ಲು ಕೈಟ್ ಬತ್ತುನಗೆ ಇನ್ನು ಕೊಂಬರ್ಪುರದ ಆಲ ದೆಪ್ಪರಿಜ್ಜಿ ಅಂಚೆತ್ತೆ ಪಿದ್ದಾಡಿ ಎಂಕ್ಲು ಮಾತ ತುಲಿ ಎಂಕ್ಲ ಒಂಜಿ ಸೈನ್ಯ ಪಿದ್ದಾಡಿ ನಾನು ಒಂಜಿ ಟೀಮ್ ಬರೋಂದುಲ್ಲೇರಿಗೆ ಅಂಚೆ ಎಂಕ್ಲು ಒಂಜಿ ಬೇಗ ಬಿದ್ದಾಡೊಂದುಲ್ಲಿತ್ತೆ ಒಂಜಿ ಸೈಡ್ ತೋಡು ಪೋದು ಬರ್ತದೆ ಬುಕ್ಕೊಂಜಿ ಕೂಡೊಂದು ಸೈಡ್ ಹೋಗ್ನು ಅಂತುಲಿ ಇಂಬೆ ಮಲ್ಲ ಶೂಬಾರ್ದು ಬಿದ್ದಾಡಿ ತುಲಿ ಆರ್ನೊಂಜಿ ಉಂದು ದಿಯರು ಮತ್ತೆ ಪಿದ್ದಾಡ್ನ ತೂಕ ತುಲೆ ಎಂಕ್ಲೆತ್ತೆ ಸೈನ್ಯ ಪಿದಾಡ್ದು ತೋಜುಜಿ ದಾಲ ಇತ್ತೆ ರಾತ್ರಿ ಆತ ಅಂಚ ತುಲೆ ಎಂಕ್ಲ ಸೈನ್ಯ ಪುರ 4 ಜನಲ್ಲಿತ್ತೆ ಒಂದೊಂದು ಎಂಕ್ಲ ಟೀಮ್ ಡೆಂಜಿ ಬತ್ತುನ ಟೀಮ್ ತುಲೆ ಎಂಕ್ಲ ಮುರಂತ ಲೈಟ್ ಇಂಚ ಚಾರ್ಜರ್ ಆ ಬ್ಯಾಗ್ ಉಂಡು ಅಂಚ ಲೈಟ್ ಒಂಜಿ ಮಂತದು ವಯರ್ಲ ಬತ್ತುಂಡು ಟೀಮ್ ಯುದ್ಧ ಬಿದ್ದಾರ್ದ ಅದೇ ಇಂಚ ಈರ್ನ ಒಂಜಿ ದಾಲ ರಡ್ಡು ಪಾತ್ಯಾರ ಫೋನಾಗ ನಾನು ಫಸ್ಟ್ ಟೈಮ್ ಇತ್ತೆ ರಾತ್ರಿ ಫಸ್ಟ್ ಟೈಮ್ ಬರ್ತೀನಿ ಹಾಂ ನಂಗೆ ಸರಿ ಸಾಧ್ಯ ಗೊತ್ತದೆ ಬಟ್ ಅಕ್ಲು ಐಟೆ ಫೋನ್ದಲ್ಲಿ ಯಾಕೆ ಸಾಧ್ಯ ಎಂಕ್ಲು ಫೋನ್ಲ್ಲ ಬುಕ್ ನೆಕ್ಸ್ಟ್ ಐತೆ ನಮ್ಮ ಸುದಕ್ಕೆ ಜಪ್ಪನಾಗ ಬುಕ್ ಆಯ್ತು ತೋಡು ಹಾಂ 200 ಟಾರ್ಗೆಟ್ ಉಂಟು ಸರ್ ಮಿನಿಮಮ್ ಎಂಗ್ಲೆ ಪಗ್ಗೆಲ್ಡು ಒಂಜಿ 25 ತಿಕ್ಲೆ ಕೊಡು ಎಂಗ್ಲೆ ಕತ್ತಲೆಗೆ ಒಂಜಿ 200 200 ಅಲ್ಲ ಬಿಕ್ಕೊಡು ಎಂಗ್ಲ 10 ಮನೆ ಗ್ಯಾರಂಟಿ ಜೀವಜೀವನೆ ಕೆರ್ರಜ್ಜಿ ಕೊಂಬರ್ ದೆಪ್ಪರ್ಲಿಜ್ಜಿ ಇಂಚ ತುಲೆ ಗೈಸ್ ಇಂಚ ಇನ್ನಿತ್ತ ಒಂಜಿ ವೀಡಿಯೋ ಜಾಲಿ ಇಪ್ಪುಂಡು ತೂಲೆ ವಾಚ್ ಮನ್ಪ್ಲೆ ಫುಲ್ ವೀಡಿಯೋ ತುಲೆ ಅಂಚನೆ ಯಾರನ್ನ ಪೊಸತ್ತು ಅಂತ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇತ್ತೆ ಪೊಯ್ನ ಮತ್ತೆ ಚತ್ತು ಒಂದುಲ್ಲ ಇಂಗ್ಲಿತ್ತೆ ತೋಡು ಎಂಟ್ರಿ ಆತ ಪೂರ ಲೈಟ್ ಬರ್ತೊಂದು ನಾಡೊಂದುಲ್ಲೆ ಸುತ್ತಲ ಆರೆ ಲೈಟ್ ಹಾಕಿ ಒಂಚು ತೂ ಒಂದುಲ್ಲೆ ಇದು ಇಂಚ ಬಲಿ ಎಲ್ಲಿಯ ಸುರುತ್ತ ಡೆಂಜಿ ತೋಜೊಂದುಂಡು ಪೋ ಪತ್ಯಾರ ಪೋಪಿದ್ದೆ ದಯವಂತ ನಾವು ಕಲಿಂಗ್ ತಾಂಡವ್ ಮೂಲು ಎಲ್ಲಿ ಕಲಿಂಗ್ ತಾಂಡ ಕೈತುಂಡ ಅಂದ ಮೂಲು ಜಲ್ಲ ಅಲ್ಲೇ ಅಲ್ಲೇ ಒಟ್ಟೊಟ್ಟಿಗೆ ಗೋನಿ ಗೋನಿ ತೋ ಎಂಗ್ಲ ಸುರುತ್ತ ಡೆಂಜಿ ಉಂದು ತೋಲೆ ಎತ್ತು ಮಲ್ಲ ತಿಕ್ಕದೆ ನನ್ನ ಏ అయిన కట్టు ఇంచ కట్టు ఎంత ఉంటు అంచాను పాడదా ఇంగ్లా బ్యాగ్దొని కైల కట్ట అన్న షే ఈ పొత్తుకి ಬೇಜಾರಾಪುಂಡು ನಾವು ಐತೇನೆ ಜಾಸ್ತಿ ತೋಲಿ ಅವನು ಒಂಜಿ ರಡ್ನೆ ಡೆಂಜಿ ತಿಕ್ಕುಂಡಾರೆಗಿ ಪಟಾತಿಯರು ಒಂದು ರಡ್ನೆ ಡೆಂಜಿ ಎಂಗ್ಲ ಅಲ್ಲೇ ಓಂಡು ಕಾರ್ ಕೊಡ್ಲಿ ಅವು ಕಲಿಂಕಾಂಡಿ ಮೂಲು ಮಲ್ಲ ಇತ್ತು ಮಾರ್ರೆ ನೀರು ಕಲಿಂಕಾಂಡಿ ಅಡಿಗೆ ಅದು ಮಲ್ಲ ಡೆಂಜಿ ಮಾರ್ರೆ ಭೋಜನ ಅಂತ ಪೈನ ತಿಕ್ಕನಲ್ಲಿ ಫೈನಲಿ ತಿಕ್ಕನು ಒಂಜಿ ಒಂದು ಮಲ್ಲ ಉಂಟು ಮಲ್ಲ ಉಂಟು ತಿಕ್ಕನಿದ್ದೆ ಟೋಟಲ್ 3 ಡೆಂಜ ಅಂದು ಇರೈತೆ ಸುರು ತೋಡು ಬರ್ತದೆ ಇಂಚ ಫೀಲ್ ಅವನೊಂದು ಶುರು ತೋಡುಗೆ ಬರ್ತದೆ ಎಂಕ್ ಬಾರಿ ಖುಷಿ ದಯಬಂಡ ಇತ್ತು ಎಂಗ್ಲಿಗೆ ಬತ್ತಲೆ ಕನಂಜಿ ಆಜಿ ಡೆಂಜಿ ದಿಕ್ಕನ ಇತ್ತ ಈ ಪೊರ್ತುಗು ನಲ್ಲೈತೆ ಎಂಗ್ಲೆ ಮುತ್ತು ಬಾರಂಡು ಕೂಡ ಆ ತೋಡುಗು ಬಾರಂಡು ಹಿಡಿದು ಬೊಕ್ಕ ಎಂಗ್ಲ ಇತ್ತು ಲೆಂಜ ಐತೆ ಡೇಟ್ ಒಂಜಿ ತಾರ ಇಲ್ಲ ದಿಕ್ಕಂಡು ಎಂಗ್ಲ ಒಂಜಿ ಖುಷಿ ನಮ್ಮ ದುಮ್ ಪೋಯಿ ಅಕ್ಲು ದುಮ್ ಪೋಯಿರು ಅವ್ರು ತಿಕ್ಕಂದಂಡ ಹಾಕ್ಲಿಕ್ಕೆ ಸಮಸ್ಯೆ ಲೇವಲು ಮಾಂಟೇರು 111 ಉಲ್ಲೇರು ಡೆಂಜಿ ಹತ್ತ ಐಟ್ ಹೋಗುದು 5 ಬುಕ್ಕ ನಿಕ್ಕಲ ಐಟೇ ಅದು ಬರ್ತ ಅಲ್ಲೇ ಅಲ್ಲೇ ಅವಳು ಒಂಜಿ ತಿಕ್ಕಂಡು ಪೋಂದುಲ್ಲೆ ಮೊಂಟೆ ಪೋಂದುಲ್ಲೆ ಇಪ್ಪು ಮೂಲು ಗುಂಡಿಯ ಇಂತಿಂದಿ ಅಂಚಿ ಗುಂಡಿಯಾ ಐತೇನು ಏನು ಮೊಬೈಲ್ ಒಂದು ಗೈಸ್ ಅಲ್ಲಿ ಚಿಕನ್
ಲಾಗಿಲೆ ತುಲೆ ಗೈಸ್ ತಿಕ್ಕೊಂದುಂಡಿತ್ತೆ ತರು ಒಂಜಿ ಮೀನ್ಲ ತಿಕ್ಕೊಂಡು ತರು ಹೊರಗೆ ಕಿಂಡಿಸಲಿ ಮೂಲೆ ಆ ಶೂ ಬಾಡ ಚಿತ್ತೆ ನಿತ್ತು ಬರ್ತೊಂದುಲ್ಲ ತೋಜಿನ ಅದೇ ಎಂಗ್ಲ ಮೇಯ್ನ್ ಆರೆ ನೀ ಡೆಂಜಿ ಬತ್ತೊಂದು ಉಲ್ಲೇರಿ ಮತ್ತೊಂದು ಬರೊಂದು ಉಲ್ಲೇರಿ ಗೋಣಿ ಆಡನೆ ಕೊಡ್ತ ನೀ ಗಿನ್ಯವೇ ಅಂದ ತುಲೆ ನೆಟ್ ಪೂರ ಕಸರತ್ತು ದೆತ್ತ ಒಂದು ಬರೊಂದುಲ್ಲ ಐನಾತು ಚೂರು ಮಂಗ ಅಡ್ಜಸ್ಟ್ ಒಂದು ಬರೊಂದುಲ್ಲ ಜಾರುಂಡು ಎದುರು ಪೋಂದುಲ್ಲ ಲೈಟ್ ವಾಡೊಂದರಿ ಜಾರುಂಡು ಮೆಲ್ಲ ಬೋಡು ಪಾದೆ ಫುಲ್ಲು ಪಾದೆ ಮುಲ್ಪ ತೂಲಿ ನೆಟಲ್ಲಿ ಆ ಮಾತಾಡಿ ಮೀನು ಲಿಪ್ಪ ಮಡೆಂಜಿ ಪೂರ ಆ ಮಾತಾಡಿ ಅರೆಗಾಲ ಎಡ್ಡೆ ತಿಕ್ಕೊಂಡಾಯ್ತು ಮೀನು ಇತ್ತ ಮರಿಯೆಲ್ಲ ನೀರುಂಡತ್ತ ಭತ್ತ ಮಾತ ಬರೋಂದಿಲ್ಲ ಮಿತ್ತು ಮೂಲು ಹಾಂ ತುಲಿ ಮೇಲ್ಡೆ ಎತ್ತನ ಏ ಇಡಲೆ ಮೇಲ್ಡೆ ಎತ್ತನ ಮುಗ್ಲೆ ತೋಜಿದ್ದಿ ಎಂಕ್ಲು ಬಾಣೋದು ಅವ್ರ ಕೈ ಆಡಲಿ ಅಲ್ಪ ಇಲ್ಲ ಹಂಚಿ ಹೊಟ್ಟೆ ತನಕ ಹೋಗ್ಬೋದು ಬೆಂಜಿನ ಸಂಶೋಧನೆ ಅನ್ಸೋದಿಲ್ಲ ಕೊರ್ಲೇರ ಗೈಸ್ ಅಲೆವಲೊಂದು ತಿಕ್ಕಿದೆ ದುಡ್ಡು ಕೆಲವು ಡೆಂಜಿ ಮಿಸ್ ಒಂದುಲ್ಲೈತೆ ದಾನೆ ಗೊತ್ತುಜ್ಜಿ ಅದೇ ಅಂದು ನಾನು ಅಂಚೆ ಪುಡ ಸುಮಾರು ಸಾರಿ ಬರೋಂಡು ಈ ತೋಡುಗು ಹತ್ತಿರ ಹಾಂ ಒಂದು ಡಿಮ್ಮಾಂಡಿ ಸಾಧಾರಣ ಲೈಟ್ ಇದು ಅಲ್ಲಿ ಅವಲೊಂಜಿ ಓಪನ್ ದಿಕ್ಕಣ ಇಂಗ್ಲೀಷ್ ಓಪನ್ ಪ್ಲೇಸ್ ಮಾತ್ರ ಒಂಚೂರು ಎಲ್ಲಿಯ ಮಲ್ಲೆಜ್ಜಿ ಎಂಕ್ಲ 205 ಬರ್ತೇವೆ ಅಲ್ಲೇ ಇಲ್ಲಿ ನಿಖಿಲ್ ರಜ್ಜಾನ ಒಂದೊಂದು ಸೈಡ್ ತಗೊಂಡು ಬೋಲಿ ಹೇಗಾಯ್ತು 1 ಹ್ಯಾಂಡ್ ಅವಲೊಂಜಿ ಉಂಡು ಮಲ್ಲನ ಮಲ್ಲ ಚಿನ್ನದ ಬೇಟೆ ನೆಂಗ್ಲಾಂಡ್ ಡೆಂಜಿದ ಬೇಟೆ ಅವು ದುಂಬು ಇಟ್ಟು ಬರೋ ಅಂತಲ್ಲ ಕಸ್ತೂರಿ ಕನ್ನಡ ಅದು ಚಿನ್ನದ ಬೇಟೆ ಇಂಕ್ಲ ಒಂದು ಇನ್ನು ಕರಾಡು ಡೆಂಜಿಯ ಬೇಟೆ ಒಂದು ಟೈಮ್ ಇತ್ತು ನಲ್ಲೊಂಚೂರು ಲೇಟ್ ಹೌದು ಹಾಂ ಅಲ್ಲೇ ಅವಲೊಂದು ತಿಕ್ಕನ್ ಹಾಂ ಇರ್ನ ಇಂಟರಿ ಕಂಡ ಒಂಚೂರು ಬೇಗ ಬರ್ತದೆ ಈಗ ನಾವು ಆಲ್ರೆಡಿ ಉಂಟು ತಿಕ್ಕೊಂಡು ಉಂಟು ಅಂದರೆ ನಮ್ಮ ನಲ್ಲ ಚೂರು ಲೇಟ್ ಆದ ಬರೋದು ನಮಗಿಂತ ಒಂಚೂರು ಟೈಮಿನ ಅಭಾವದಿಂದಾಗಿ ಸ್ವಲ್ಪ ನಾವು ಬೇಗ ಬಂದಿದ್ದೆ ಇಲ್ಲಾಂದರೆ ಸ್ವಲ್ಪ ಲೇಟಾಗಿ ಬಂದರೆ ಇನ್ನೂ ಹೇಡಿಗಳನ್ನು ತುಂಬ ಹಿಡಿಯುವಂಥದ್ದು ಒಂದು 300-350ಕ್ಕಿಂತಲೂ ಹೆಚ್ಚು ಹಿಡಿಬೋದು. ಸ್ವಲ್ಪ ನೀರೆಲ್ಲ ತೋಡಿನಲ್ಲಿ ಸ್ವಲ್ಪ ನೀರು ಜಾಸ್ತಿ ಉಂಟಲ್ಲ ಈಗ ಬರ್ತದೆ ನೋಡಿ ಅದು ನೋಡಿ ಕಲ್ಲೆಲ್ಲ ಎತ್ತಬೇಕು, ಮಾಂಟೆಗೆ ಕೈ ಹಾಕ್ಬೇಕು. ಅಲ್ಲೇ ಇಲ್ಲಿ ನೋಡಿ ಅವ್ರು ಹಾಗೆ ಕಣ್ಣಿನ ದೃಷ್ಟಿ ಕೂಡ ಏನ್ ತೆಗಿಲಿಲ್ಲ. ಜೀವ ಇವತ್ತು ಅಂದ್ರೆ ಕೆಲವು ಡೆಂಜಿಗಳಿಗೆ ನಾವು ಮಾತಾಡುವಾಗ ಗೊತ್ತಾಗ್ತದೆ. ನೋಡಿ ನೋಡಿ ಅದು ಮೀನು ಇಲ್ಲಿ ಡೆಂಜಿ ಬೇಟೆ. ಸಣ್ಣ ಸಣ್ಣದು ನಮಗೆ ಟೇಸ್ಟಿಗೆ ಒಳ್ಳೆದಾಗ್ತದೆ. ಬೆರಕೆ ಮಾಡಬೇಕು. ಓ ಓಡಿ ಒಂದು
ನೋಡಿ ನೋಡಿ ನೋಡಿ, ಡೆಂಜೆ ಬೇಟೆ ಮಾಡ್ತಿದ್ದಾರೆ ಇಲ್ಲಿ. ಇವತ್ತು ಲಕ್ಷಿನವಾದ ಬ್ಯಾಟಿಂಗ್ ಒಳ್ಳೇದಿದೆ. ಈ ಥರ ಇದ್ರೆ ಸ್ವಲ್ಪ ಹೋಗ್ಲಿಕ್ಕೆ ಕಷ್ಟ. ನಾವು ಸ್ವಲ್ಪ ನೋಡಿಕೊಂಡು ಬರಬೇಕು. ಮತ್ತೆ ಕಲ್ಲು, ಬಂಡೆ ಕಲ್ಲು, ಹಾಡೆ ಎಲ್ಲ ಇರಬೇಕು ಅಂತ ಜಾಗ್ರತೆ ಬರಬೇಕು. ಈ ಥರ ಕಸ ಇದ್ರೆ ಕೂಡ ನೋಡ್ಲಿಕ್ಕೆ ತುಂಬ ಕಷ್ಟ ಆಗುತ್ತೆ. ನೋಡಿ ಇಲ್ಲಿ ನೋಡಿ, ನಮಗೆ ಒಂದು ತಾರಾಯಿ ಅದು ತಾರಾಯಿ ನಮಗೆ ಕೂಡ ಬೇಕು. ಬೇಕು. ಅದನ್ನು ಈಗ ಗೋಣಿ ಒಳಗೆ ಹಾಕಿದರೆ ತುಂಬ ಒಳ್ಳೆಯದಾಗ್ತದೆ. ಸ್ವಲ್ಪ ಓಪನ್ ಮಾಡಿ ಮತ್ತೆ ಈಗ ಕುರ್ಕಿಸ್ಬೇಕು, ಸ್ವಲ್ಪ ಕುರುಕಬೇಕು, ಇಲ್ಲದ್ರೆ ಡೆಂಗಿ ಮೇಲೆ ಮೇಲೆ ಬರ್ತದೆ. ನೋಡಿ ಇವಾಗಲೇ ನಮಗೆ ಒಂದು 200ಕ್ಕಿಂತ ಹೆಚ್ಚು ಡೆಂಜಿ ಇದೆ. ನೋಡಿ ಬ್ಯಾಗ್ ನೋಡಿ, ಬ್ಯಾಗ್ ನೋಡಿ. ಫ್ರೆಂಡ್ಸ್ನವರೆಲ್ಲ ಈಗ ಬರ್ತಾ ಇದ್ದಾರೆ. ಇನ್ನೊಂದು ಟೀಮ್, ಅದು ಕೂಡ ಯೂಟ್ಯೂಬ್ ಟೀಮ್. ಯೂಟ್ಯೂಬ್ ಅವರಿಗೆ ಡೆಂಗಿ ಅಂದರೆ ಭಾಳ ತುಂಬ ಇಷ್ಟ. ತೋಡಿಗೆ ಹೋಗಿದ್ದಾರೆ ಅಂತ ಗೊತ್ತಿಲ್ಲ. ಈಗ ಬರಬೇಕಷ್ಟೇ, ನಾವು ಮನೆಯಿಂದ ಹೊರಟಿದ್ದೇವೆ. ಅವ್ರು ಬಂದರೆ ಈಗ ಕಾಲ್ ಮಾಡ್ತಾರೆ, ಆಮೇಲೆ ವಾಪಸ್ ನಾವು ಇಲ್ಲಿ ಬರ್ತೇವೆ. ಆದರೆ ನಾವು ಯೂಟ್ಯೂಬ್ಗೆ ಸಿಗಲ್ಲ, ಯಾಕಂದರೆ ನಾವು ನೋಡಿ ಇಲ್ಲಿ ಬೇಕಾದಕ್ಕೆ ಬಿಸಾಡಿದ್ವಿ. ಈ ಥರ ತುಂಬ ಗಲೀಜು ನದಿ ಕಲುಷಿತವಾಗುತ್ತೆ. ಮುಳ್ಳು ಕಲ್ಲು ಬಲ್ಲು ಎಲ್ಲ ಇದೆ. ಕಾರ್ಲ ತಾರುಂಡಿ. ಅವನು ನೋಡಿ, ಬಡ್ಲೆ ಕಲ್ಲು. ಇವರು ಅವರಿಗೆ ಕಾಲೆತ್ಲಿಕ್ಕೆ ಆಗ್ತಿಲ್ಲ ಇಲ್ಲಿ. ಅಷ್ಟು ಕೆಸರಿದೆ. ಆಮೇಲೆ ಇದಕ್ಕೆಲ್ಲ ಸ್ವಲ್ಪ ಜಾಗ್ರತೆಯಿಂದ ಹೋಗ್ಬೇಕು. ಮುಳ್ಳೆಲ್ಲ ಇರುತ್ತೆ. ನೇನೆ ಮೂಲು ಡೆಂಜಿ ಏಯ್ ಎಂಕೇನು ಪತ್ತೆರ ಬೋಡಿಯ ನೇ ಮೂಲು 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 ಉಲೈ ನಿಕ್ಲಿದ್ದಾಯ್ತು ತೊಗೊಂಡಿದ್ದಾರೆ. ನೋಡಿ ಅವರೆಲ್ಲ ಬಿಟ್ಟು ಬಿಟ್ಟು ಹೋಗ್ತಿದ್ದಾರೆ. ನಾವು ಹಿಂದೆಯಿಂದ ನೋಡ್ತಾ ಬರ್ತಾ ಇದ್ದೇವೆ. ದಾಯ್ದ ಕಂತುಂಡ ಇಜ್ಜದ ಎಲ್ಲಿದಿಂದ ಮಲ್ಲ ಇಜ್ಜದ ಮಲ್ಲ ಖಾಲಿ ಆಯ್ತು. ನಾನು ನಿಖಿಲಿ ಅನ್ಕೋಚಿತ್ತ ಮುಂದು ನನ್ನ ನೆಕ್ಸ್ಟ್ ಗವಿ ಮಲ್ಲ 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 ಬೇಟೆ ಇತ್ತ ಎಲ್ಲಿಯೇ ಬೇಟೆ ನಮ್ಮನ್ನು. ಇತ್ತ ಉದಯ್. ಹಾಂ, ಇವರು ಹಿಂದೆಯಿಂದ ಸಿಕ್ಕಾಕೊಳ್ತಿದ್ದಾರೆ ಸ್ವಲ್ಪ. ನಮಗೆ ಸ್ವಲ್ಪ ಹೊಸಬಲ್ಲ, ಹಾಂ, ಆ ಥರ ಸ್ವಲ್ಪ ದಾರಿಯೆಲ್ಲ ನೋಡ್ಕೊಂಡು ನೋಡಬೇಕು. ಅದಲ್ಲ ಅದಲ್ಲ ಬಜಾವ್ ಬಜಾವ್ ಏಡಿ ಅಲ್ಲ ಅದು. ಶಬು ಈ ಥರ ಸರ್ಕಸ್ ಮಾಡ್ಕೊಂಡು ಬರಬೇಕು. ಈ ಥರ ಇಲ್ಲಿ ಬಂದರೆ ಸ್ವಲ್ಪ ಕಷ್ಟ. ಅಂದರೆ ಇದು ಕಲ್ಲು ನಾವು ಮೊದಲೇ ಹೇಳಿದಲ್ಲ, ಸ್ವಲ್ಪ ಕಷ್ಟ ಅಂತ. ಕಷ್ಟ. ಗೋಣಿ ಗೋಣಿ ಬರ್ತಿದ್ವಿ ಬರೋದಿಲ್ಲ. ಅದು ಇಲ್ಲಿ ಒಂದು ಡೆಂಜಿ ಸಿಕ್ಕಿತು. ಸರಿ ಒಳಗೆ ಹಾಕ್ಬೇಕು. ಟೈಮಿಂಗ್ಸ್ ತೂಲೆ ನಮ್ಮ ನಾಲ್ಕು ಬರ್ಪುನ ನಮ್ಮ ಎತ್ತುನಲ್ಲ ಸರಿ. ಒಂಚೂರು ಮಿತ್ತು ಹೋದಾರ ಉಂಡ ಮಾಂಟೆಯಲ್ಲಿ ಸಿಕ್ಕಾಕೊಂಡಿದೆ. ಮಾಂಟೆಗೆ ಕೈ ಹಾಕಿ ತೆಗಿಬೇಕಷ್ಟೇ. ತಿಕ್ಕಂಡ ತಿಕ್ಕಣಿಗೆ ಮೂಲ ತಿಕ್ಕಂಡಿಗೆ ನಮ್ದು ಎಕಡವು ತಪ್ಪೈನವತ ಒಯ್ಬಿ ಬಲ್ಲು ಬಾಡೋಡ ಬಲ್ಲು ಬಾಡ್ದು ಕೊಡತ್ತೇನೆ. ಹಿಂದೆ ಅವಳು ಮುಂದೆ ದಿತ್ತಾರೆ ಪೊಟ್ಟೆ ಬೇರ್ದಾಯ್ತಂತ ಒಂದಿದೆ ಬುಡ್ರೇಜ್ ಹೆಂಗ್ ಡೌಟ್ ಓಂಡು ಏ ಇಡಲ್ಲೇ ಒಂತ ಗರಿಪೇರ ಕೊಟ್ಟು ತಿಕ್ಕೊಂಡಿದ್ದವು. ಆಯ್ತು ಕೈವಾಡ ಜಾಗ ಉಂಡಿ ಜಾಗ ಇಜ್ಜೈತಿ ಫೈಟ್ ಉಂಡ
ಏ ಏನದು ಅವಚ್ಚ ಶಬ್ದಗಳು ತಿಗನ ನೋಡಿ ಒಂಜಿ ಡೆಂಜಿಗೆ ಈತು ಬಂಗಾರ ಒಂದು ಎಂಗ್ಲಿತ್ತೆ ಅಂದು ಕುಡಿಯಕ್ಕೆ ಇಮ್ಮೆದಿಲ್ಲ ಮಾರಲ್ಲ ಹೆಕ್ಕಿ ಅವಳು ಪತ್ತೊಂದು ನಾವು ಕೈ ಜಾಗುತ್ತೆ ಹಾ ಗಲೆ ಒಂದು ಮಾಂಟೆಯಲ್ಲಿ ಎಂತ ಇಲ್ಲಿ ಒಂದು ಮಾಂಟೆ ಪುಜ್ಜಿ ತಂದು ಬಿಡ್ಲೆ ಬುಕ್ಕ ಇಂಚಿ ಇರ್ತದೆ ಕೊಂಬಾರ ಇಂಚಿ ಉಂಟು ಎದುರುಂಟು ಉಂಟವು ತೆಲ್ಲಿಯಾಡ ಅಲ್ಪ ಹೆಕ್ ನಿಮ್ಮೆ ದಾಚೆ ಹೆಕ್ ಒಂಜಿ ಕತ್ತಿಡು ಕೂಡ ಅಲ್ಪ ಬರ್ಸಿ ಕೈ ಅವ ಇಂಚಿಗೆ ಇರ್ತದೆ ಕೊಂಬಾರ ತಾಗುಂಡು ಎನ್ನ ಕೈಗೆ ತಾಗುಂಡು ಎನ್ನ ಕೈ ಉಂಡು ಆಯ್ತಾ ಕೊಂಬಾರ ದಿಕ್ಕೊಡು ಕೊಂಬಾಡ ಪತ್ತೊಂದು ನಾನು ದಕ್ಕಬೇ ಏ ದಕ್ಕು ದಕ್ಕಿರುತ್ತೆ ಒಯ್ಪೇರು ಬತ್ತಂದ್ರೆ ಬಲ್ಲವಾರ್ದ ಫೈನಲಿ ಹಾ ಬತ್ತನ್ ಹಾ ತುಲಿ ತಿಗೆ ಏನು ಅವು ಬಂಗಾರ ಪೈನ ಡೆಂಜಿ ಅವು ಈತಿ ಮೇಲೆ ನಾನು ಮಲ್ಲಂಡು ಕತ್ತಿ ಉಂಟು ದೇವ್ಲು ಅದೆಲ್ಲ ಇಂದು ಪೊಟ್ಟೆದಿತ್ತು ನಾಲ್ ಪೊರ ಕಾಲೇಜಿಗೆ ಆಂಡ್ ಗೈಸ್ ಇಂಗ್ಲ ಆಂಡ್ ಒಂಜಿ ತೋಟದ ಜಂಜಿ ಬತ್ತು ನಾನೊಂಜಿ ಪೋರ ಉಂಡು ಸುಮಾರು ಕೊಡು ಅವು ಗೈಸ್ ಬೈ ಲೈಟ್ ಬರಲಿ ಲೈಟ್ ಉಂಟು ಗೈಸ್ ಎಂಗ್ಲ ಇರ್ತಿಕ್ಕಂದು ನಾನು ಅಲ್ಲಿ 200 ಡೆಂಜಿ ಪತ್ತೆರ ಉಂಟು ಎಂಕಲೈತೆ ಜಸ್ಟ್ ಒಂಜಿ 4 ಗಂಟೆ ಮಾತ್ರ ಒಂಜಿ ಹೆಚ್ಚು ಕಡಿಮೆ ಅದೇ ಒಂಜಿ ಕಿಲೋಮೀಟರ್ ಬತ್ತನಮ್ಮ ಇಜ್ಜತಿ 100-200 ಮೀಟರ್ ಆತೆ 200 ಮೀಟರ್ ಸಾಧಾರಣ ಎಂಕ್ಲೆ ಒಂಜಿ 30 ಅದ್ದಿಕೊಂಡೈತೆ ತುಲಿ ನನ್ನ ಎಂಕ್ಲೆಗ್ ಆಲ್ರೆಡಿ ಮತ್ತೆ ಕುಡರ್ ಎಂಟ್ರಿ ಆವಂದಿಲ್ಲ ಪುತ್ತೂರ್ದಾಗ್ಲಿ ಬತ್ತೇರಿ ಮತ್ತೆ ನಾನೈತೆ ಎಂಕ್ಲನ ಅರ್ಧ ಗಂಟೆ 35 ಆಂಡ್ ನನ್ನೈತೆ ಎಂಕ್ಲೆಗ್ ಟಾರ್ಗೆಟ್ 200 ನನ್ನೈತೆ ಎಂಕ್ಲೆಗ್ ರಡ್ಡು ನೆಟ್ ಫಾರಂಡು ತೊಂಡು ನೆಟ್ ಒಂಜಿ ಇತ್ತೆ ಎಂಕ್ಲೊಂಜಿ ಹೆಚ್ಚಿಗೆ 75 ಮಿತ್ತು ತಿಕ್ಕೊಂಡು ಪಂಡ ಎಂಕ್ಲೈತೆ ನಾನು ದುಂಬುನಾಗ ಎಂಕ್ಲ ಪಟ್ಟೆ ಬರೋದಿತ್ತ ಕೋರಿದ ತುಲೆ ಸರ್ ಹಾಕ್ಲಾರ ಲೈಟ್ ತುಲೆ ಆಗ್ಲಿ ಗ್ಯಾಂಗ್ ಬರ್ತನ ಪುತ್ತೂರ್ದಾಗ ನಮ್ಮ ಪೀರಾರ್ದ ನಮ್ಮ ದಾಖಲೆ ಗೊತ್ತಿದೆ ದುಂಬು ಓಡಕ್ಕೆ ಅಂಚ ನಮ್ಮ ಡಬ್ಬುಗಳನ್ನು ಲಕ್ಕಂಡು ಹೋಪ ದಾಖಲೆ ಗೊತ್ತಿದೆ ಆ ಮುಕ್ಳನ ಎಡ್ಡು ಮುಂಬೇರಿ ಮಕ್ಕಳನ್ನ ಎಡ್ಡು ಮಕ್ಕಳು ತುಲೆ ತೋಜುಂಡ ಸತ್ಯ ತೋಜಿದ್ದಿ ಮುತ್ತೊಂದು ಕುದಾರಲ್ಲದೆ ಅವು ನಮ್ಮ ಗ್ಯಾಂಗ್ ಮಕ್ಕಳು ಈತೆಲ್ಲ ತರಕುಳ ಇತ್ತಲ ಬತ್ತುವಿರ ಪತ್ತೇರು ಫುಲ್ ಪ್ರಿಪೇರ್ಡ್ ಭಯಂಕರ ಫೇಮಸ್ ಅಕ್ಲೇಂಟ್ ಗ್ಯಾಂಗ್ ಲೀಡರ್ಲ ಪಿರಾರ್ದುರ್ಲಿರಿ ಗ್ಯಾಂಗ್ ಲೀಡರ್ ಪಿರಾರ್ದುರ್ಲಿ ಅವಲ್ ದಿ ದಲಾನ್ ದಾಯ್ತ ಮನ್ ಪರಿ ಇರೋಂಜಿ ಆಗ್ಲೇ ಇಲ್ಲ ತುಲೆ ಬಂಗಾರದುಲ್ಲೇರು ಆಗ್ಲ ಸೀದಾ ಇಂಚಿಗೆ ಬತ್ತೆ ಅಂಚ ಆಗ್ಲೇನು ಬುಡ್ದು ಬತ್ತೇರು ಅಲ್ಲೆಲ್ಲ ಕುಡನ್ ತಿಕ್ಕಂಡು ಮಲ್ಲೊಂದ ಇಲ್ಲಿ ಎಂಕ್ಲ 200 ತುಲೆ 200 ತುಲೆ ಪ್ರಯತ್ನ ಮಾಡ್ಕೊಂಡು ಅಲ್ಲದಿಕ್ಕಿನ ಕಾಲಿ 20 ಮೂಜಿ ಮೀನು ಡೆಂಜಿ ಸಾರಿ 50 ಅಲ್ಪ
ಲೆಕ್ಕ ಇಜ್ಜಿ ಲೆಕ್ಕ ಇಜ್ಜಿ ಹಾಂ ಟಾರ್ಗೆಟ್ ಎಂಗಲ್ನ ಅಂದೆ 200 ಹುಲಿ ಚೂರು ಕೆಸರ ಬರೈತುಂಡು ಆರಾಮ್ಸೆ ಅವು ದಯಗೊಂಡಲ್ಲಿ ಮಿತ್ತೆ ಮಣ್ಣು ಬಾರ್ದೆ ಮಕ್ಳು ಬಣ್ಣ ಬಾರಿ ಖುಷಿ ಆಗ್ಲಿ ಖುಷಿ ಅದ ಅವು ಒಂದು ಸ್ಟೇ ತಲೆ ಕಟ್ಟದು ನಮ್ಮನ ಅಲ್ಲೇ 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 ತಿಕ್ಕನ್ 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 ನಮ್ಮ ದಯಬಂಡ ಜಾಸ್ತಿ ಪಾತ್ರೆ ಗೊತ್ತಾಗ್ಬಿಟ್ಟು ಈಗ ಗೊತ್ತಾಗ್ಬಿಟ್ಟು ನೀರ್ದೋಲ ಎಲ್ಲ ಪಾತ್ರ ಅಂತೇಳಿ ಆಯ್ತು ಕೊಡೊಂಜುಂಡು ತುಲೆ ತುಲೆ ಇಂಬೆ ಒಂಜಿ ಕೈಟ್ ಬಚ್ಚೆ ಸುರುತ್ತ ಡೆಂಜಿ ಬತ್ತು ನಿಂಬೆ ಒಂಜಿ ಫಸ್ಟ್ ಟೈಮ್ ಜೀವನ ಒಂದೇ ಸಾಧನೆ ಉಂಚಿ ಆನ ಸುಮಾರು ಸಮಯ ಪ್ರಯತ್ನ ಇಡೀ ಪತ್ತೋಡು ಕತ್ತಿರು ಕೂಡ ಕೊಡುತ್ತೆ ಅಲ್ಲೇ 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 ಇದೇ ಲೈಟ್ ಬರ್ಲಿ ನಮ್ಮ ಅಂದೆ ಡೆಂಜಿ ಗೊತ್ತಾಗ್ಲಿ ಅಕಲ್ತ ಮುಳ್ಳುಡು ತಿಕ್ಕೊಂಡ್ರ ಚಾನ್ಸ್ ಉಂಟು ಬಲ್ಲೇಡು ಬಣ್ಣಾಗ ಲೇಟ್ ಅಕಲ್ ಬಣ್ಣಾಗ ಚೂರು ಅಲ್ಲಿ ತುಲೆ ಅವು ಎಂಕ್ಲ ಡಿಫೆಂಡ್ ತುಲೆ ಎಂಕ್ಲ ಒಟ್ಟಿಗೆ ತುಲೆ ಮೂರ ಒಟ್ಟಿಗೆ ಇದೇ ಮೂಲ ತಾರುಂಡು ಇಜ್ಜಿ ಅವು ತೊಂದರೆ ಮಕ್ಳು ಬರ್ತೀರಿ ಆಗ್ಲು ಬರ್ತೇವೆ ತುಲೆ ಹಿಂದೆ ಅಲ್ಲೇ ಹುಲ್ ತುಲಿ ಉಂಟು ಉಂಟು ಮೂಲೆ ರೌಂಡ್ ಹಾಕ್ಲಿ ಅವರು ಗಂಟೆ ತಂತು ಆಯ್ ಓಟಿಗೆ ಅಂಡಮಾರ ಕತ್ತಿರೋದಲ್ಲ ಅಬ್ಬಾ ಉಂಡು ಆತೋಡು ಮೂಜುಂಡು ಅಲ್ಪ ಏ ಉಂದು ಬೋಂಡ ನಾವಕ್ಕೆ ಮಿತ್ತು ಬಾರ ಪುಂಗ್ಯ ಅಂಜಿ ಆಗ್ಲು ಚೂರು ಸಂಶೋಧನೆ ಅಂಪಾರ ಪೋಯಿ ರಡ್ಡು ಜನ ದಾಯ್ತಾಂಪಿರ 10 ಜನ ಇದೊಂದು ಈತ್ನೇಟ ಬತ್ತನ ಕೊಂಜಿ ರಡ್ಡು ಪಾತೆರ ಮಂಡ ಎಂಗ್ಲೆ ಒಂಜಿ ಖುಷಿ ದಯವಂಡ 200 ಅಂತ ಎಂಗ್ಲ 200 ಇರಲ್ಲ ಮಿತ್ತಿ ಎಂಗ್ಲ ಟಾರ್ಗೆಟ್ ಮಾಡ್ತಾ ಹಿಂಗೆ ದಯವಂಡ ಇತ್ತೇನೆ ತುಲೆ ಇತ್ತೇನೆ ನೆಟ್ಟು ಈ ದಿಂಜಿನ ಅಡೆ ಮುಟ್ಟ ದಿಂಜಿನ ನೋಡ ನಿಗ ಈಗ ತುಲೆ ಇಂಚ ಕುಡ್ತುದು ಕಲ್ಬಹುದು ಇದನ್ನ ಮಿತ್ತಲು ಬರ್ಬ ತುಲೆ ಡೆಂಜಿದ ಒಂಜಿ ಐಕೊಂಜಿ ಬದುಕರ ಆಸೆ ಅಲ್ಲೆಲ್ಲ ಎಂಕ್ಲು ಬುಡ ಒಂದಿತ್ತು ಎಂಗ್ಲ ಹೆಚ್ಚು ಕಮ್ಮಿ ನೆಟ್ಟು 150 ಮಟ ಉಂಟು ಎಕ್ಕಡ್ಕೊನತ್ ನಾವು ಬೇತೇನೆ ಎಂಗ್ಲೆ ಎಂಜಿತೆ ಎಂಗ್ಲೆ ಇನ್ನಿ 500 ಟಾರ್ಗೆಟ್ ದೀತೊಲಿ ಅದೇ ದೀತೊಲಿ ದಯವಂಡ ಎಂಗ್ಲು ಪಂಡ ಸುಲ್ಲುಂದು ಆಪುಂಡು ಸಲಾದ ಎಂಗ್ಲ ಆತೆ ದೀತಿ 200 ತೂಕ ಎಂಗ್ಲೆ ಕೂಡ ಪಾರುಂಡು ನೆಕ್ಸ್ಟ್ ಕೂಡ ಅಗ್ಲಿ ಡೆಂಜಿನ ಆಡೊಂದೇ ಯಾರು ಓರಿನ ಅಕಲ ಉಂಟು ನಿಂಬೆ ದೂರ ತುಲೆ ಹೋಲ್ ಮಲ್ಲ ತುಲೆ ಮಲ್ಲ ಹೋಟೆಲ್ ಕಬಾಬ್ ಬತ್ತ ದಿಪ್ಪಡು ಕಬಾಬ್ ಲಿಂಬೆ ಇಲ್ಲಿ ಉಂಟು ಮಲ್ಲ ಅಲ್ಲೇ ತರಕಾರಿ ಪಾಪ ಬಡವು ಇಲ್ಲಡೆ ಕುಟುಂಬದ ಬರೋದು ಕಾರ್ ಕೊರ್ಲಿ ಕಾರ್ ತುಲೆ ಮಿತ್ತು ಬರೋದಿಲ್ಲ ಎಸ್ಕೇಪ್ ಅವರ ನಮ್ಮ ಗುರು ನಮ್ಮಣ್ಣ ಮುಳುಗು ತಜ್ಞರು ಗುರೆ ಹುಷಾರುಗ್ಲೆ ತತಿ ಇದ್ರ ಫೋರ್ತ್ ಪುಟ ಏ ಅದಾಂಡ ಈಗ ಗೊತ್ತಾಗ ನಂಗೆ ಇಂದೇ ಪ್ಯಾಂಪಸ್ ನಿಕ್ಲೆ ಬೋರ್ಡನ್ ಅಲ್ಲೇ ಮುಳುಗು ತಜ್ಞರು ಹುಷಾರುಲ್ಲೆ ಅಲ್ಲೇ ಪೊಟ್ಟದೀತು ನಾವು ಬಲೆ ನಡ್ತೊಂಬಾರೊಂದುಲ್ಲೇ ಅಮ್ಮಸರ ಇಲ್ಲಡು ಒಣಸಿಗ್ಲೆತ್ತೇರ ಅಂದದ ఇంగ్లండ్ టీం పురొట్టు కాను మూలు నెడు తోజు జై ఫుల్లు దడ్డు టీంలో బచ్చే
Poi, poi, ehi, poi. ಮುದ್ದೆ ಮಾರೆ ಚಕ್ಕಿ ಬತ್ತೊಂದು ನಡು ಅಡುಗೆ ಬಂದು ಇಂಕಿಲ್ದಾಯ್ತು ಲೆಕ್ಕ ಓಡಿತ್ತೆ ಲೇಟ್ ಆಡಿಗಿಲ್ಲ ಇಜ್ಜು ಹೊರ್ಮಂಟ ಅದು ಎಲ್ರಂ ಬೀತೆ ಮೀನು ಮತ್ತು ನೆಕ್ಸ್ಟ್ ಪಾರ್ಟಿ ಕಲ್ಬೂರು ಬಂಡ ಇನ್ನು ಸಾಧಾರಣ ಭೂತ ಇದೆ ಕಡೆ ಭೂತ ಇದೆಲ್ಲ ಆತ ಬಂಡ ಇತ್ತದ ರೇಟೆಡ್ 25 ರೂಪಾಯಿ ಭೂತ ಹೇಗುಂಟು ಅಂಡ್ ಇಂಚಿನ ಭೂತ ಇದ್ದ ಒಂದು ಕಲ್ಮೂರದಲ್ಲಿ ಕಂಚಿದ ಭೂತ ಇದಕ್ಕಂದು ಬಂಡ ಒಂದು ಕಲ್ಮೂರು ಆತ್ ಸೋಕುಂಟು ಫ್ರೆಶ್ ಅದು ಫ್ರೆಶ್ ಅದು ಜೀವ ಜೀವ ರೇಟ ಪುಲಿ ಮುಂಚೆ ಬಂದ್ಬಿಡು ಭಾರಿ ಖುಷಿ ಆಗ್ತದೆ ಅಲೆ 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 ಬಲೆ ಬಲೆ ಎಂಗ್ಲ ಮುಳುಗು ತಜ್ಞರು ಸ್ವಲ್ಪ ದಟ್ಟಿ ಉಂಟು ಡೆಂಜಿ పందుండా అంచే పిరాడుతుంది టీం దాకా బరోందు లేకపోతే అక్కడనే ఉండు అగ్లేడలో ಒಂಜಿ ಗೋಣಿ ಅವು ತೋಜಿಜಿ ಮಾತ್ರ ತನ್ನ ಮಂಕಿತ್ತೆ ಅಕೊಂಡ ಹಾಕಲದು ಎಂಜಿ ತುಂಬ ರೋಜಿನೆ ಅಲೆ ಉಲ್ಲು ಅವೇ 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 ಐತೆ ಆಬೆ ಗ್ಯಾಪ್ ಜಾನ್ ಬುಕ ಅವು ಲೈಟ್ ಇಂಚೆ ಅಂದಕ ಸೈಡ್ ಬಾಡ್ರ ಗೊತ್ತಾ ಬುಡ್ಪುನ ಓಡಿ ಬುಡ್ಪು ನೋಡಿ ಬುಡ್ಪುನ ಓಡಿ ನಮ್ದು పోయి వెళ్ళే బుకారు వెళ్ళే అనండి ఇంకా లైట్ లైట్ ಲೈಟಿಗೆ ಲೈಟ್ ಇಲ್ಲ ನೆಟ್ ಫೋಕಸ್ ಉಂಡಿಯಾ రెడ్నే రౌండ్ రెడ్నే రౌండ్ కూడా రెడ్నే రౌండ్ ఉండు అట్ ಎಂಕ್ಲಿಜ್ಜ ಎಂಕ್ಲಿ ಬಂಡ ಎಂಕ್ಲಿಗೆ ಅನಗತ್ಯ ಕದ ಫಾರಂಡು ಬೇಲೆ ತೆರೆದಾರ ಅಂಚ ದಿಕ್ನಾಕ ನಣೈತೆ ಬುಕ್ ಹಾಕಲು ಕೂಡ ಬರ್ತೀವಿ ಅವು ನಿಕ್ಲಿಗೆ ಎಲ್ಲ ಎಂಕ್ಲಿ ಪೂರ ತೆಜ ಪಾವ ಅಂತ ಬಾ ಮಂಗನ ಗಿಡ್ಪೋಡು ಕೆರಡು ಅನ್ಪಿರ್ತಲೆ ಕೆರ ಬಂದಿದೆ ಮಲ್ಲ ಸಹಾಯ ನಂಗ್ಲಿ ಬಾಜಲಣ್ಣ ಪರ್ರ ಎತ್ತು ನಾನು Perli. ಪರ್ಲೆ ಪರ್ಲೆ ಇಮೇರೆ ಗುರು ಅರೆ ಬಾಜಲ ಕೊಡ್ತಾ ಇತ್ತೆ ಮೂಜಪ್ಪೆ ಜೋಕುಲ ಆಪು ನಾನು ಇಜ್ಜಿ ಎಂಕರಾಜ್ಜನ ಒಂಜಿ ಎಂಕರಾಜ್ಜನ ಒಂಜಿ ತುಲೆ ಬೇರೆ ಡ್ರಿಂಕ್ಸ್ ಬ್ರೇಕ್ ಮಂತೊಂದುಲ್ಲೇರಿ ತುಲೆ ಎಂಕ್ಲ ಆಂಡಿತ್ತೆ ಹೊರತ್ತ ಮತ್ತೆ ಪಿದಾಡ ಒಂದು ಪೋಂದುಲ್ಲ ತುಲೆ ಅವಳು ಸುಮಾರು ಜನ ಉಳ್ಳೇರಿ ಎದುರು ಪೋತೇರು ತೋಜುಂಡೈತೆ ಒಂದುಲ್ಲೇರಿ ತುಲೆ ಅವಳು ಎದುರುಳ್ಳೇರಿ ಓಲಿ ಒಂದು ಓಲ್ ಬರ್ತಾನ ನಾವು ಸೀದಾ ತೊಡ್ಡೆ ಹೋಯ್ ಬಲ್ಲೋಡು ಹಾಂ ಹಾಂ ಅವ್ಳು ಉಳ್ಳೇರಿ ಎದುರು ಟೀಮು ನಮಕ್ ಓಲೆ ತಿನ್ನ ಗ್ರೂಪ್ ಹೊಡೆತಾರ ಅವನು ಹೋಯ್ ನಮ್ದು ಓಲೇಜಿನ ತೋಡ್ಡೇನೆ ಬರಲ್ಲ ಆಕಲಿ ಬರಾಡ ಆಕಲ ಇದೇಗ್ಲ ಬೋದ ತುಳೆಗಾಯಿ ಸಿತ್ತೆ ದೆಂಜಿ ಪಾಡೊಂದು ಓಲೆ ಆಕಲಿ ಲಿಪ್ಪಿಯರು ಬತ್ತೇರು ಮಾತೇರಲ್ಲ ಅಲ್ಲಿ ಬತ್ತರ ಕೈಸೆ ಏನು ಬಾಡ್ಲಿ ತುಲೆ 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 ಇಂತ ಪಿದೈಪುರ ಅಂದ ದಯಬಂಡ ಈಗ ಅದು ಬಾಡು ಒಂದು ಕೊಂಬಲ್ ಕಟ್ಟ ಅಂತ ದಿಕ್ನಾಗ 5 ಬುಕ್ ತುಲೆ ಬಂಡ ಇಂಕ ಓಲ ಒಂದು ಪ್ರಾಣಿ ಇಂಕ ಒಂದು ಪಂದ ಏಮೆ ಗಿಮೆ ಬರ ಬುಡ್ದು ಆತ ಇಂಕ ಏಮೆಲ್ಲ ಸುಮಾರು ತೆಕೊಂಡು ಇಂಕ ಬುಡಿ ಇಂಕ ಆಶ್ಚರ್ಯ ಅಂತ ಚಿಕ್ಕನೆ ಆಲ್ರೆಡಿ 132 ಮಿನಿಟ್ ಉಂಟು ದಾಖಲೆ ಮೊತ್ತ 200 ದಾಟಿದೆ 200 ದಾಟಿದೆ ನಮ್ಮ ಟಾರ್ಗೆಟ್ ಇನ್ನಷ್ಟು ಇಡ್ಲಿಕ್ಕೆ ಹೋಗ್ಲಿಕ್ಕೆ ಉಂಟು ನೋಡಿ ಒಂದು ದೊಡ್ಡ ಜೆಸಿಪಿ ಹೆಸರು ಜೆಸಿಪಿ ಅಂತ ನೋಡಲ್ಲಿ 30 ಬದಿದ್ದು ನಿಗ್ಲಿ ಎಂಚ ಫೀಲ ಅಂದ್ ತೋಡುಬೋದು ಫಸ್ಟ್ ಟೈಮು ಬಲ್ಲೆ ಇರ್ಬೋದಾರ ಜೇಂಜಿನ ಬರ್ತು ಬಾರ 3 ಜನ ಒಂದು ಎಂಕ್ಲ ಪುತ್ತೂದ ಟೀಮು
ಮುಗ್ಲೇದೊಂಜಿ ರಡ್ಡು ಪಾತೆರ್ ಪಲ್ಲೆ ಇರೇ ಸುರು ತೋಡ್ಬೋದು ಯಾನನ ಬರ್ಪುಜಿ ಅವಳ ಹಿಲ್ಸ್ ಪಾಡ್ದೆ ಯಾನು ಮಲ್ಲ ಸಾಹಸ ಮಂತ ಜಾಲಿ ಡುಲ್ಲೇರ್ ಗೈಸ್ ಮೀನು ಕೊಡೆ ಮೀನು ಕೊಡೆ ಅದನ್ನ ಒಂಜನ ಝೂಮ್ ಅಲ್ಪ ಏತಾನೆ ತನಿ ಏರ ಪ್ರಕಾರ ಇನ್ನೂರು ಕೈತಲ ಅಂಡು ನನೊಂಜಿ ತೋಡು ಬಾಕಿ ಉಂಡು ನೆಕ್ಸ್ಟ್ ಮೂಮೆಂಟ್ ಮಲ್ಪ ಎಂಕ್ಲು ಬರ್ತಿ ಮನ್ಪರ ಪಂಡ ಎಂಕ್ಲೆ ಕೊಂಚ ಪೋಯ್ನೆ ಕೊಂಚ ಮನಸ್ಸು ಕೊಂಚ ಸ್ಮಾರ್ಟ್ ಆಕಂಡು ದಯವಂಡ ಫುಲ್ ಈತ ಡೆಂಜಿ ದಿಕ್ಕುಂಡು ಈತ ಬರ್ತು ಕಾತ್ನಳ ಮಲ್ಲಜಿ ನಣ್ಣ ಕೊಂಚ ರಡ್ಡು ತೋಡುಗು ಬಾರ ಉಂಟು ಅವು ಪೋಯ್ ಬಿಟ್ಟು ನಾನು ನೆಕ್ಸ್ಟ್ ದ ವಿಡಿಯೋನು ಬುಕ್ ಎಂಕ್ಲು ಪಡ ಎಂಕ್ಲು ಎಂಕ್ಲು ಬೇರೆದ ಅಭಾವರ್ದಾರ ಎಂಕ್ಲಿದ್ದ ನಿರ್ಗಮನ ಒಂದಿಲ್ಲ ಎಂಕ್ಲ ಯೂಟ್ಯೂಬರ್ ಚರನ್ಲ ಯಾನ್ಲ ಪೋಂದಿಲ್ಲ ಅಂತ ದೀಪ ನಾನು ನೆಕ್ಸ್ಟ್ ನಿಕ್ಲಿಗೆ ಬುರ್ದು ಬರೋದಿಲ್ಲ ನಿಕ್ಲು ಎಡ್ಡೆ ನೆಟ್ ಒಂಜಿ ಪತ್ತಲೆ ಗಮ್ಮತ್ತು ಪತ್ತಲೆ ಸರಿ ಆತಿ ಎಂಕ್ಲೆಗೆ ದನಿ ಉಳ್ಳಿರತ್ತೆ ನೀವು ಬೇರೆ ದನಿ ಎಂಕ್ಲ ಎಂಕ್ಲನ ಮೈನ್ ದನಿ ಆಲ್ ದ ಬೆಸ್ಟ್ ನಿಕಾಂತ್ ಇರಲಿರಿ ನಿಕ್ಲಿಗೆ ಸಪೋರ್ಟ್ ಆಗ